ಸೊ ಮಾತೆರೆಗ್ಲ ಹರೇ ರಾಮ ಹರೇ ಕೃಷ್ಣ ಪನ್ನೊಂದು ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ಆಕ್ಚುಲಿ ದಾದ ವಿಡಿಯೋ ಪಂಡ ಇನಿ ಕಾಂಡೆ ಒಂಜಿ ಬಿಗ್ ಬಾಸ್ ಹಿಡ್ದು ಕಲರ್ಸ್ ಕನ್ನಡದಕ್ಕಲ ಒಂಜಿ ಪ್ರೊಮೋ ರಿಲೀಸ್ ಮಲ್ದಿತ್ತೇರು. ಸೊ ಐತ ಬಗ್ಗೆ ಒಂಜಿ ಎಲ್ಲಿಯ ವಿಡಿಯೋ ಎನ್ನ. ಸೊ ಆ ಪ್ರೊಮೋ ನಿಕುಲ್ ಪೂರ ತೂದಿಪ್ಪರಿ ಯಾವು ಆಕ್ಚುಲಿ ನಿಕುಲ್ ಪೂರ ತೂತು ಜರಡ ನಮ್ಮ ಕೂಡ ತೂವರ್ಕ ಆ ಪ್ರೊಮೋನು ಗಿಲ್ಲಿ ಅವರು ಬನಿಯಾನ್ ಹಾಕೊಂಡು ತಾನು ಬಡವನಾಗಿ ಒಂದು ಮುಖವಾಡ ಹಾಕೊಳ್ತಾ ಇರೋದು ಯಾರು? ಅಣ್ಣನ ಹತ್ರ ಒಂದು 100 ಕುರಿ ಇದೆ, ನೀವು ಸಿರಿವಂತರು ಸರ್, ಬಟ್ಟೆ ಹಾಕ್ದೆ ವಾಶ್ ಮಾಡ್ದೆ ಕೆರ್ಕೊಂಡ್ ಇರೋದಕ್ಕೆ ಏನ್ ಪೋಟ್ರೆ ಮಾಡಕ್ಕೆ ಅಂತ ರಕ್ಷಿತಾನ್ ಅವ್ರ ಮ್ಯಾಲೆ ಯಾವ ವಿಷಯ ಕರಕತ್ತಾರು. ನಾನು ಸಹ ಮಂಗಳೂರಿನವನು. ಎಂತ ಗೊತ್ತುಂಟ ಗಾಯ್ಸ್, ಇದೆಲ್ಲ ನಾಟಕ ಆಡಲ್ಲ. ಶನಿವಾರ ಮಾತ್ರ ಅವ್ರು ಬರಲ್ಲ ಕನ್ನಡ. ಅದೇ ಯಾರ ಜೊತೆನಾದ್ರೂ ಜಗಳಕ್ ಬಿಡಿ, ಆಗ ಯಾವುದೇ ಭಾಷೆ ಪ್ರಾಬ್ಲಮ್ ಇರಲ್ಲ. ಇದೇ ಅವರ ನಾಟಕೀಯ ಫೇಕ್ ಮುಖವಾಡ. ಬಿಗ್ ಬಾಸ್ ಇಂದು ರಾತ್ರಿ 9:30. ಆಕ್ಚುಲಿ ಮಾತೆರ್ಲ ಒಂದು ಪ್ರೊಮೋ ತುಯ್ಯಾರ ಕೆಲವರು ತೂದಿಪ್ಪರಿ ಯಾವು ಕೆಲವರು ಇತ್ತೆ ಎಂಕಲ್ನ ಚಾನೆಲ್ ತೂವರಿ ಯಾವು. ಸೊ ಒಂದು ಪ್ರೊಮೋ ತೂದು ನಿಕಲೆ ಪೂರ 100% ಎನ್ನುಂಡು ದಾದ ಪಂಡ ನಿಜವಾದ್ಲ ಆರ್ನ ಧ್ರುವಂತ್ ಆರ್ನ ಆಕ್ಚುಲಿ ಸಿಕ್ಕಬಟ್ಟೆ ಜಾಸ್ತಿ ಅಂಡ್ ಯಾನ್ ಆಕ್ಚುಲಿ ಎಡದಿತ್ತೆ ಈ ಸತಿ ಯಾನ್ ಈ ವೀಕ್ ಧ್ರುವಂತ್ ನ ಕುಡೊಂದ್ ಸತಿ ಯಾನ್ ವಿಡಿಯೋ ಮಲ್ಪರ ತಿಕ್ಕಂದ್ ಆರ್ನ ಬಗ್ಗೆ ಪಾತೆರ ತಿಕ್ಕಂದ್ ಆಯ್ ಪಂಡ ಕೋಡೆನೆ ಯಾರು ಎಲಿಮಿನೇಟ್ ಆದ್ ಪೋಪೇರು ಬಂದ್ ಯಾನ್ ಕೋಡೆನೆ ಅಂಚೆ ಎನ್ನದಿತ್ತೆ. ಬಟ್ ಜನಕುಲು ನನ್ಲ ಆರೇನು ಉರಿಪೋಂದುಲ್ಲೇರು. ಬಟ್ ಆರೆಗ್ ನನ್ನೊಂಜಿ ಚಾನ್ಸ್ ಕೊರೊಂದುಲ್ಲೇರು ಬಂದ್ ಯಾನ್ ಎನ್ನೊಂದುಲ್ಲೆ ದಾದ ಪಂಡ ಆರ್ ನನ್ಲ ಸರಿಯಾಪೇರ ಒಂದ್ ಚಾನ್ಸ್ ಕೊರೊಂದುಲ್ಲೇರು. ಆಂಡ ನಿಕಲ್ನ ಪೂರ ಓಟುನ್ಲ ಆರ್ ಸತ್ಯಗ್ಲ ಮಿಸ್ಯೂಸ್ ಮಲ್ತೊನೊಂದುಲ್ಲೇರು. ಸೊ ನೆಕ್ ಪೂರ ಕೋಡೆ ಆಕ್ಚುಲಿ ಸುದೀಪ್ ಸರ್ ಒಂಜಿ ಆತ್ ಪಂಡೇರು ಧ್ರುವಂತಗ್ ಎಂಚಿನ ಕತೆ ಒಂದು ಕೋಡೆ ಅಂಡ್ಲ ಒಂಜಿ ಸರಿಯಾಪುಂಡ ಒಂದ್ ಎನ್ನುಂಡ ಒಂದು ನನ್ಲ ಸರಿಯಾಪಿನಂತ ಕ್ಯಾರೆಕ್ಟರೇ ಅತ್ತು. ಅಂಡ್ ಮತ್ತೆ ಕೆಲವು ವಿಷಯ ಬರ್ತಂಡೆ ದಾದ ಪಂಡ ನಮ್ಮ ಆಕ್ಚುಲಿ ಗಿಲ್ಲಿಗ್ ಬನಿಯನ್ ಪಾಡೊಂದು ಬರ್ಪಾರು ಈ ಶ್ರೀಮಂತೇರು ಈ ಬನಿಯನ್ ಪಾಡೊಂದು ಅಲ್ಪ ಕಿರ್ಮೊಂದು ಜನಕುಲ್ನ ಪೂರ ಸಿಂಪತಿ ಓಟಿ ಅಂಚ ಗೆತನೊಂದುಲ್ಲ ಪಂದ್ ಪನೊಂದುಲ್ಲೇರು. ಅವು ಬೊಕ್ಕ ನೆಕ್ಸ್ಟ್ ಯಾನ್ಲ ಮಂಗಳೂರು ದಾಯೇನೆ ಆಂಡ ಮಂಗಳೂರು ಏರ್ಲ ಎಂತ ಗೊತ್ತುಂಟ ಗಾಯಸ್ ಪಂದ್ ಏರ್ಲ ಪನ್ಪುಜೇರು ಒಂದು ಓವರ್ ಆಕ್ಟಿಂಗ್ ಮಲ್ಪುನು ಪಂದ್ ರಕ್ಷಿತಾಗ್ಲ ಪನೊಂದುಲ್ಲೇರು. ಸೊ ಒಂದೊಂಜಿ ರಡ್ಡ್ ಟಾಪಿಕ್ ದ ಬಗ್ಗೆ ಯಾನೊಂಜಿ ಎಲ್ಲಿ ಸ್ಟೇಟ್ಮೆಂಟ್ ಕೊರ್ತ ಧ್ರುವಂತ್ ದಾದ ಪಂಡೇರು ಯಾನ್ಲ ಕುಡ್ಲದಾಯೆ ಯಾನ್ಲ ಮಂಗಳೂರು ದಾಯೆ ಆಂಡ ಮಂಗಳೂರು ಏರ್ಲ ಇಂಚ ಎಂತ ಗೊತ್ತುಂಟ ಅಂದ್ ಪನ್ಪುಜೇರು ಅಂಚ ಎಂಚ ಅಂದ್ ಒಂಚೂರು ಪಂಡೇರು. ಅಂಡ್ ಮೇರ್ ದಾದ ಕತೆ ಗೊತ್ತಿಜ್ಜಿ ಕುಡ್ಲದಾರ್ ಪನ್ಪಿನೈಕ್ ಎಂಗ ಗೊತ್ತಿಜ್ಜಿ ಇದ ಮುಟ ತೂತುಜಿ ಆಂಡ ಮೇರ್ನ ಒಂಜಿ ಎಲ್ಲಿಯ ವೀಟಿ ನಿಕುಲ್ ಪೂರ ಉಲ ತೂದಿಪ್ಪರಿಯ ಒಂಜಿ ವರ್ಷ ದುಂಬುಡು. ಬಟ್ ಮೇರ್ನಲ ಒಂಜಿ ಎಲ್ಲಿಯ ವೀಟಿ ಉಂಡು ಒಂದು ಬಿಗ್ ಬಾಸ್ ಕೊಡ್ತಿಜೇರು ವೀಟಿ ಒಂದು ವೀಟಿ ಯಾನ್ ನಿಕಲೆ ಕೊರ್ಪೆ ಒಂದೊಂಜಿ ವೀಟಿ ತೂದು ಬಲ್ಲೆ ಕುಡ್ಲದಾರ ಅಂದ ಅತ್ತ ಪಂದ್ನೆಟ್ ಗೊತ್ತಾಪು ನಿಕಲ್ ಈ ಇಪ್ಪುನಿ ಎನ್ನೊಟ್ಟಿಗೆ ಏನಾನ್ ಮದಿಮೆನ ದಿನರ್ದಿಂಚಿ ಎನ್ನ ಫ್ಯಾಮಿಲಿನ ಹಾಳ್ಮಂತ ಏನಾನ್ ಹಾಳ್ಮಂತ ಕೂಡ ಇತ್ತೆ ಪಿರೋಡ್ನ ಎರಡು ಬಾಕಿಲ್ ಬರ್ದು ಪಾತಿರೊಂದು ಯಾನ್ ಹೇಳ್ದಲ್ಲ ಪಾತಿರೊಂದಿತ್ತು ಜಿ ಈ ಬಾಕಿಲ್ ಬರ್ದು ಎರಡು ಪಾತಿರೊಂದು ಯಾನ್ ಹೇಳ್ದಲ್ಲ ಪಾತಿರೊಂದಿತ್ತು ಯಾ ಮಂತದ ಜರಿ ಕೊತೈ ನಾಯಿ ಹಾಕ್ವತ ಹ ಸೊ ತುಯ್ಯಾರ ಸೊ ಯಾನ್ ವೀಟಿ ಒಂದು ತುಯ್ಯಾರದ ಯಾನ್ ದಾಲ ನೆತ್ತ ಬಗ್ಗೆ ಯಾನ್ ದಾಲ ಪಾತೆರೆ ಬೋಬು ಜುಂದಾಕ್ಷಿ ಸೋಷಿಯಲ್ ಮೀಡಿಯಾ ಪಬ್ಲಿಕ್ ಮಲ್ದಿನ ವಿಡಿಯೋ ಯಾನ್ ಗೆತ್ತ ನಿಕಲೆ ಕೂಡ ತೋಪಾಯಿನಿ. ಸೊ ಯಾನ್ ಕೂಡ ನೆತ್ತ ಬಗ್ಗೆ ಪಾತೆರೆ ಪೋಂಡ ಅವು ತಪ್ಪ ಹಾಪುಂಡು ಎಂಕ್ ಅವು ಬೊರ್ಚನ್ನ ಬೇಲೆ. ಸೊ ಯಾನೊಂದು ಜಸ್ಟ್ ಪನ್ಪಿನಿ ದಾದ ಪಂಡ ಅವು ಆರ್ನ ಕ್ಯಾರೆಕ್ಟರ್ ಆದಿಪ್ಪರೆ ಅಂಚೈತೆ ಪಂಡ್ರೆ ಪೋಂಡ ಐತೆ ನಮ್ಮ ಮಾಳು ಉಲ್ಲೇರು ಆರ್ ಆಕ್ಚುಲಿ ಉತ್ತರ ಕರ್ನಾಟಕದಾರ ಆರ್ನ ಲ್ಯಾಂಗ್ವೇಜ್ ಎಂಚ ಉಂಡು ಕನ್ನಡ ನಮ್ಮ ಲೆಕ್ಕ ಉಂಡ ಕನ್ನಡ ಆರ್ನ ಇಜ್ಜಿ ಅಂಚ ಬಂದ ದಾದ ಆರ್ದಾದ ಒಂದ್ ಮಲ್ಪುನ ಸಿಂಪತಿಗೆ ಬಂದ ಆರ್ ರಿಯಲ್ ಆದುಲ್ಲೇರ ಅಂದ ಆರೆಗಿತೆ ಪನ್ಪಿನಿ ಮೂಲಿತ್ತೆ ಆ ಕನ್ನಡ ಇಜ್ಜಿ ಮೂಲ್ ಪೂರಕ್ಕುಲ ಬೇತೆ ಕನ್ನಡ ಪಾತೆರ್ನು ಆರೆಗಿತೆ ಬೇತೆ ಕನ್ನಡನೇ ಪಾತೆರೊಲಿ. ಬಟ್ ಆರ್ ಎಲ್ಲಿಡ್ದಿಂಚಿ ಪುಟ್ನೇಡ್ದಿಂಚಿ ಕಲ್ದಿನೇ ಅವು ಕನ್ನಡ ಅಂಚದ ಆರಿ ಬಿಗ್ ಬಾಸ್ ಉಡ್ಲ ಆರ್ ಕರೆಕ್ಟ್ ವ್ಯಕ್ತಿತ್ವ ಅಡುಲ್ಲೇರ ಆರ್ನ ಅಂಚೆನೆ ರಕ್ಷಿತಲ್ಲ ಎಲ್ಲಿಡ್ದಿಂಚಿ ಪಾಪ ಆರೆಗ್ ಕನ್ನಡನೇ ಗೊತ್ತಿಜ್ಜಿ ರೀಸೆಂಟ್ ಆದ 2-3 ವರ್ಷ ದಿಂಚಿ ಪಾಪ ಕನ್ನಡ ಕಲ್ಪೋಡು ಬಂದ್ ಕಲ್ತೊಂದಿಪ್ಪುನ ಒಂಜಿ ಪೊಣ್ಣು ಆ ಪೊಣ್ಣಾಗ ನಮ್ಮ ಪೂರ ಪ್ರೋತ್ಸಾಹ ಮಲ್ಪೊಡು ಇಂಚಿನ ಒಂಜಿ ಜನ ದಾದ ಪನೊಂದುಂಡು ಕುಡ್ಲಡಿಯರ್ಲ ಇಂಚ ಮಲ್ಪುಜೇರು ಮಂಗಳೂರು ಗಿಂಗ್ಳೂರು ಉಡುಪಿ ಗಿಡಿಪಿ ಪನೊಂದುಂಡು ಈ ಜನ. ಆಕ್ಚುಲಿ ಈ ಜನಕ್ ಯಾನ್ ಅವೇ ಪನ್ನ ಕೋಡೆ ಸುದೀಪ್ ಸರ್ಲ ಅವೇನೇ ಬನ್ನಿ ದಾದ ಪಂಡ ಧ್ರುವಂತ ದಾದ ಪಂಡ ಒರಿಯನ ಬಗ್ಗೆ ಅರ್ಥ ಮಂತೋನಂತೆ ಅತ ತಪ್ಪ ಸರಿಯ ತೂ ಅಂದೆ ಒಟ್ಟರೆ ಸ್ಟೇಟ್ಮೆಂಟ್ ಕೊರ್ಪಿನಿ ಬಂದ್ ಯಾನ್ ಅವೇ ಪನ್ಪಿನಿ ಮೇರಿತ ಕುಡ್ಲದಾರ್ ಪನ್ಪೇರು ಗೊತ್ತಿಜೆಂಕ್ ಆಂಡ ಮೇರೆಗ್ ಒರಿಯನ ಬಗ್ಗೆ ಗೊತ್ತಿಪ್ಪಂದೆ ಮೇರ್ ಕುಡೋರಿಯಾಗ ಒರಿಯನ ಬಗ್ಗೆ ಗೊತ್ತಿಪ್ಪಂದೆ ಮೇರ್ ಪಾತೆರೆ ಬಂದಿ ಇತ ಮೇರೆಡ ಪೋದು ಏರಾಂಡ್ಲ ಇತ ರಕ್ಷಿತಾನೆ ಬನ್ಕ ಇತ ರಕ್ಷಿತಕ್ ಮೇರ್ ಪಂಡೆರತ
ಮಂಗಳೂರು ಏರ್ಲ ಇಂಚ ಪನ್ಪುಜೆರ ಅಂಚೆ ಇಂಚ ಬಂಡಿರತ್ತ ರಕ್ಷಿತ ಪೂರ ಪಿರ ಕ್ವಶನ್ ಕೇಂಡ ಆರೆಗ್ ಆನ್ಸರ್ ಡೆಫಿನೆಟ್ಲಿ ಗೊತ್ತಿಪ್ಪುಜಿ ಡೆಫಿನೆಟ್ಲಿ ಏರೆಗ್ಲ ಗೊತ್ತಿ ಜುಲಾಡಿತ್ತಿನ ಕಲೆಗ್ ದಾಯ ಪಂಡ ರಕ್ಷಿತನ ಎಲ್ಲಿಡ್ ದಿಂಚಿ ತೂತಿನ ಕಲೆಗ್ ಮಾತ್ರ ಒಂದು ಗೊತ್ತಿಪ್ಪು ಬುಡುಂಡ ಅವ್ರು ಉಲಾಡಿತ್ತಿನ ಕಲೆಗ್ ರಕ್ಷಿತನ ಕತೆದಾದ ಅಲ್ಲಿ ದಾಯ ಮೂಲ್ ಬತ್ತೋಲು ಬಾಂಬೆಡ್ದು ಮೂಲ್ ಬತ್ತ ದಾಯಗ್ ವಿಡಿಯೋ ಮಲ್ತೊಂದುಲ್ಲೋಲು ದಾಯ ಯೂಟ್ಯೂಬ್ ಚಾನೆಲ್ ಮಲ್ತೋಲು ಅವು ಪೂರ ಅಲ್ಲೇನ್ ತೂವೊಂದು ಬತ್ತಿನ ಕಲೆ ಗೊತ್ತುಂಡು ಬುಡುಂಡ ಅವ್ಳು ಉಲಾಡಿತ್ತಿನ ಕಲೆ ಏರೆಗ್ಲ ಗೊತ್ತಿಜ್ಜ ಅಂಚ ಗೊತ್ತಿಪ್ಪಂದಿ ಬೊಕ್ಕ ಅಕ್ಕಲ್ನ ಒಂಜಿ ಕ್ಯಾರೆಕ್ಟರ್ನ ಗೆತ್ತು ಪಾಡ್ದ ಪಾತೆರ್ನ ಬೇಲೆ ಏರ್ಲ ಮಲ್ಪರೆ ಬನ್ನಿ ಒಂದು ಆಕ್ಚುಲಿ ಕ್ಯಾರೆಕ್ಟರ್ ದ ಉಲಾಯ್ಪೋದು ಒಂಜಿ ಪಾತೆರ್ ದಿನ ಒಂಜಿ ಪಾತೆರ ನೆಕ್ 100% ನೆಕ್ ನಮ್ಮ ವಾ ಒಂಜಿ ಕುಡ್ಲ ಅವಾರ್ಡ್ ಉಡುಪಿ ಅವಾರ್ಡ್ ಇಡೀ ತುಳುನಾಡದ ಕುಲ್ಲ ನೆಕ್ ಒಪ್ಪುಚೇರಿ ಒಂದು ಸ್ಟೇಟ್ಮೆಂಟ್ ಆಕ್ಚುಲಿ ಧ್ರುವಂತ್ ದಾದ ಉಲ್ಲೇರ ಆರ್ ಆಕ್ಚುಲಿ ಗಿಲ್ಲಿಗ್ ದಾದ ಪನ್ಪೇರು ಫಸ್ಟ್ ಬಂಡ ಈರ್ ಬನಿಯನ್ ಪಾಡೊಂದಿಪ್ಪುವಾರು ಆಯ್ ಬೊಕ್ಕ ಅಲ್ಪ ಮುಲ್ಪ ಒಂಚೂರು ಕಿರ್ಮೊಂದು ಪತ್ತೊಂದು ಕುಂಟು ಪೂರ ಅರ್ಧ ಅಂದೆ ಆಯ್ ಬೊಕ್ಕ ಇಂಚ ಪುರ ಒಂಜಿ ಜನಕುಲ್ನ ಸಿಂಪತಿಗೋಸ್ಕರ ಈ ಇಂಚ ಪುರ ಮಲ್ತೊಂದುಲ್ಲಾರು ಪಂದ್ ಆಕ್ಚುಲಿ ಧ್ರುವಂತ್ ಆಕ್ಚುಲಿ ಅಂಚ ಥಿಂಕ್ ಮಲ್ತದ್ ಪಾತೆರೊಂದು ಉಲ್ಲೇರು ಪಂದ್ ಯಾನ್ ಎನ್ನೊಂದುಲ್ಲ ಆಡ ಯಾನೊಂಜಿಕೇನು ಏರ್ಲ ಇತ್ತ ನಿಕುಲ್ ಪೂರ ಗಿಲ್ಲಿಗೆ ಓಟ್ ಮಲ್ದಿಪ್ಪರಿ ಯಾವ ದಯ ಪಂಡ ಅಂದ್ ನಿಜವಾದ್ಲ ಒಂಜಿ ಕರೆಕ್ಟ್ ಆದ ತೂವರೆ ಪೋಂಡ 100% 60-70% ಗಿಲ್ಲಿಯೇ ಆಕ್ಟಿವ್ ಇಪ್ಪುನ್ ಇಡೀ ಬಿಗ್ ಬಾಸ್ ಇಲ್ಲಾಡ್ ಸೊ ನಿಕುಲ್ಲ ಪೂರ ಗಿಲ್ಲಿಗ್ ಸಪೋರ್ಟ್ ಮಲ್ಪರಿ ಯಾವ ತಪ್ಪತ್ ಆಕ್ಚುಲಿ ಗಿಲ್ಲಿನ ಎಡ್ಡ ವ್ಯಕ್ತಿತ್ವ ಸೊ ಗಿಲ್ಲಿಗ್ ನಿಕುಲ್ಲ ಪೂರ ಓಟ್ ಮಲ್ದಿಪ್ಪರಿ ಯಾವ ನಿಕುಲ್ ಪೂರ ಏರ್ಲ ಗಿಲ್ಲಿ ಬನಿಯನ್ ಬಾಡ್ವೆ ಅತ್ ಗಿಲ್ಲಿ ಕುಂಟಾರ್ದುಜೆ ಅತ್ ಗಿಲ್ಲಿ ಕಿರ್ಮೊಂದಿಪ್ಪೆ ಬಂದ್ ನಿಕುಲ್ ಪೂರ ಏರಾಡ್ಲ ಓಟ್ ಪಾಡ್ವಾರ ಗಿಲ್ಲಿಗ್ ಆಕ್ಚುಲಿ ನಮ್ಮ ಪೂರ ಓಟ್ ಯಾನ್ ಆಕ್ಚುಲಿ ರಕ್ಷಿತಾಗ ಓಟ್ ಮಲ್ಪೆ ಅಂಡ್ ಬೊಕ ಗಿಲ್ಲಿಗ್ಲ ಕೆಲವು ಸತಿ ಓಟ್ ಮಲ್ಪೆ ಯಾನ್ ಎಂಚ ಓಟ್ ಮಲ್ಪೆ ಒರಿಯನ ವ್ಯಕ್ತಿತ್ವ ತೂದು ನಮ್ಮ ಓಟ್ ಮಲ್ಪುವ ಆ ಎಡ್ಡೆ ಜನ ಮಾರೆ ಆಯನ ಒಂಜಿ ಶುದ್ಧವಾಯನ ಮನಸ್ಸುಂಡಾಯಗ್ ಆಯ್ ಕುಡೋರಿಯಾಗ ಸ್ಟ್ಯಾಂಡ್ ಗೆತ್ತೊಂಬೆ ಆಯ್ ಕುಡೋರಿಯ ಏರಣ್ಣ ತಪ್ಪು ಮಲ್ತೆರಡು ಅಕ್ಕಲ್ನ ಪರವಾದ ಉಂತುವೆ ಆಯ್ ತಪ್ಪು ಮಲ್ಪುಜಿ ಆಯ್ ಸುಮಾರು ಸತಿ ಥಿಂಕ್ ಮಲ್ಪುವೆ ಅವೇನ್ ಪೂರ ನಮ್ಮ ತುಪ್ಪ ದಾಯಗ್ ಅವು ಒಂಜಿ ವ್ಯಕ್ತಿತ್ವ ಬಿಗ್ ಬಾಸ್ ಪಂಡನೆ ವ್ಯಕ್ತಿತ್ವದ ಆಟ ಸೊ ಆಕ್ಚುಲಿ ಧ್ರುವಂತ್ ನನ್ಲದ ಅದನ್ನ ಮಸ್ತ್ ಕನ್ಫ್ಯೂಷನ್ ಉಳ್ಳೇರಿ ಎನ್ನ ಪ್ರಕಾರ ಆರ್ನ ಈ ವಾರಾಗ ಎಂಡ್ ಬಂದ್ ಯಾನ್ ಎನ್ನದೆ ದಾಯ ಪಂಡ ನೆರ್ದು ಜಾಸ್ತಿ ನನ್ಲ ಓಟು ಪಾಡ್ದು ನನ್ಲ ದುಂಬ ಪತಂ ಪೋಂಡ ಒಂದು ನನ್ನ ದಾದ ಹಾಪುಂಡ್ ಬಂಡ ಮೇರೆ ಒರಿಯಾರ್ದ ತರ ಐತೆ ಕೋಡೆಂಚ ಚಂದ್ರಪ್ರಭಾ ಆಕ್ಚುಲಿ ಯಾರ್ ಚಂದ್ರಪ್ರಭಾ ಸರ್ ಆಕ್ಚುಲಿ ಎಡ್ಡೆ ಕಾಮಿಡಿಯನ್ ಅಂಕುಲ್ ಮಸ್ತ್ ತೂಪ ಯಾನ್ಲ ಆರ್ನ ಮಲ್ಲ ಫ್ಯಾನ್ ಆರ್ ಆಕ್ಚುಲಿ ಎನ್ನ ಪ್ರಕಾರ ದಾದ ಪಂಡ ಆರೆಗ್ ಮಸ್ತ್ ಬೇಜಾರಾದಿಪ್ಪು ದಾಯ ಪಂಡ ಒಂಜಿ ವಿಷಯ ದಾಯಗ್ ಇಲ್ಲಾರ ಬಿದಾಯ್ ಪೋಯರ್ ಬಂದ ಆರ್ ಓಲ್ಲ ಲೀಕ್ ಮಲ್ಜೇರ್ ಬಟ್ ಎಂಕೊಂಜಿ ಎಲ್ಲೆ ವಿಷಯ ಒಂಜಿ ಉಂಡು ದಾದ ಪಂಡ ಐಕಾದಿಪ್ಪು ಬಂದ್ ಸೊ ಅವೇನ್ ಯಾನಿತ್ತೆ ಪನ್ಪೆ ದಾದ ಪಂಡ ಕೊಡೆ ಸುದೀಪ್ ಸರ್ ಚಂದ್ರಪ್ರಭಾಕ್ ಒಂಚೂರು ಪಾತಿರಿ ದಾದ ಪಂಡ ಚಂದ್ರಪ್ರಭಾ ಆಕ್ಚುಲಿ ಗಿಲ್ಲಿಗ್ಲ ಕಾವ್ಯಾಗ್ಲ ಒಂಚೂರು ಕೆಲವು ಪುರ ನಾಮಿನೇಟ್ ಮಲ್ಪನ ಪುರ ಪಂದಿತ್ತೇರು ದಾದ ಪಂಡ ಕಾವ್ಯ ಅಂಚ ಪುರ ಮಲ್ತಿನಲ್ಲ ಗಿಲ್ಲಿ ಬೊಕಲ ಪಿರಾ ಬೋಪೆ ಅಂಚ ಮಲ್ಪೆ ಇಂಚ ಮಲ್ಪೆ ಅಂದ್ ಅವು ಎಡ್ಡೆತ್ ಪಂದ್ ಪುರ ಚಂದ್ರಪ್ರಭು ಸರ್ ಬಂಡೇರ್ ಕೋಡೆ ಸೊ ಐಕ್ ಸುದೀಪ್ ಸರ್ ದಾದ ಪಿರ ಆನ್ಸರ್ ಕೊರಿಯರ್ ಪಂಡ ಸೊ ಸುದೀಪ್ ಸರ್ ಪಂಡೇರ್ ನಡೆ ನುಡಿ ಈರ್ ಮಲ್ಪುವಾರ ಅವೇನು ಬಂದ್ ಐ ಮೀನ್ ಪಂಡ ಈರ್ ದಾದ ಪನ್ಪಾರ ಅವೇನ್ ಈರ್ ಮಲ್ತೊಂದುಲ್ಲಾರ ಕೇನ್ವೇರ್ ದಾಯ ಪಂಡ ಅಂದ್ ಚಂದ್ರಪ್ರಭು ಸರ್ ರಿಷನ್ ಒಟ್ಟುಗ್ಲ ಡ್ಯಾನ್ಸ್ ಮಲ್ಪುವೇರು ಕೈ ಪತ್ತೊಂಬೇರು ತಿರ್ಗುವೇರು ಜಕ್ಕೆಳ್ಳು ಜೆಪ್ಪುವೇರು ಪೂರೆಲ್ಲ ಮಲ್ಪುವೇರು ಗಿಲ್ಲಿ ಆತದಾಲ ಇಜ್ಜಿ ಗಿಲ್ಲಿ ದಾದ ಮಲ್ತಲ್ಲ ಗಿಲ್ಲಿ ಒಂಜಿ ಟ್ರೂ ಫ್ರೆಂಡ್ಶಿಪ್ ಉಡುಲ್ಲೆ ಆತೆ ಸೊ ಮೇರ್ ಆಕ್ಚುಲಿ ಐಕ್ ಸುದೀಪ್ ಸರ್ ದಾದ ಬನ್ನಿ ಆಕ್ಚುಲಿ ಈರ್ ಸರಿ ಉಳ್ಳಾರ ಆರ್ಯಕ್ ಪಂಡ್ರೆಗ್ ಅಂಚ ಬಂದ ಒಂಜಿ ಒಂದುಲ ತೋಪ ಇರುದು ಒಂಜಿ ವೀಟಿಲ ತೋಪ ಇರ ಆ ವೀಟಿ ಹಿಡ್ದಾದ ಉಂಡು ಚಂದ್ರಬಾಬು ಸರ್ ಫುಲ್ ರಿಷನ್ ಒಟ್ಟುಗು ಪೂರ ತಿರ್ಗುನು ಬತ್ತುನು ಜಕ್ಕೆಳು ಜೆಪ್ಪುನು ಅಂಚ ಪೂರೆಲ್ಲ ಉಂಡು ಸೊ ಎನ್ನ ಪ್ರಕಾರ ಆ ಒಂಜಿ ಪಾಯಿಂಟ್ ಚಂದ್ರಬಾಬು ಸರ್ ಬೇಜಾರಾದಿಪ್ಪರಿ ಯಾವ ದಾದ ಬೇಜಾರ್ ಬಂಡ ಅರೆ ಆಕ್ಚುಲಿ ಯಾರ್ಲ ಒಂದ್ ಶುದ್ಧವಾಯಿನ ಮನಸ್ದಾರ ಅರೆ ದಾದ ಬೇಜಾರಾದಿಪ್ಪು ಬಂಡ ಅಯ್ಯೋ ಯಾನೆ ಇಂಚ ಮಲ್ತದ ಪಾಪ ಗಿಲ್ಲಿಗೆ ಯಾನ್ ಅಂಚ ಅಪವಾದ ಮಲ್ತೆತ ಪನ್ಪಿನ ಒಂಜಿ ಬೇಜಾರನ್ ಕಾಡ್ದಿಪ್ಪು ಸೊ ಆ ವಿಷಯ ಆರಿಸಿದಲ್ಲ ಕೊಂದ್ ಪಿದಾಯ್ ಪೋಯೇರು ಅಂಚ ಪುರ ಮಲ್ತೇರು ಪಂದಿ ಎನ್ನ ಒಂಜಿ ಅನಿಸಿಕೆ ಸೊ ಅಂಚ ಆದಿಪ್ಪರ ಈ ಹೌದಾಯ ಪಂಡ ಇನ್ನಿಲೈತೆ ಕೆಲವು ಯೂಟ್ಯೂಬರ್ಸ್ ನಕುಲ್ ಪುರ ಪೋದು ಚಂದ್ರಪ್ರಭಾ ಸರ್ ಒಂದು ಪುರ ಮಲ್ತೇರು ಇಂಟರ್ವ್ಯೂ ಪುರ ಗೆತ್ತೊಂಡೇರು ಬಟ್ ಆರ್ ಒಲ್ಲದಲ್ಲ ಪಂತಜೇರು ಅವ್ ಟೈಮ್ ಬಂದಾಗ ಏನ್ ಪಂತೇರು ಸೊ ಅಂಚಾದ ಎರೆಗ್ಲ ಗೊತ್ತಿಜ್ಜಿದ ಆರ್ ದಾಯಗಾರೆಗ್ ಹಾಕು ಮಸ್ತ್ ಬೇಜಾರಂಡ್ ಬಂದ್ ಬಟ್ ಎನ್ನ ಪ್ರಕಾರ ಸುದೀಪ್ ಸರ್ ಇಂಚ ಪುರ ಒಂಚೂರು ಪನ್ನೆಗ್ ಬೇಜಾರಾದಿಪ್ಪು ಪಂದಿ ಆನಿ ಎನ್ನ ಸೊ ನಮ್ಮ ಇಂಚ ಪುರ ಆದ್ ಸೊ ನನ್ನಡ್ದು ಬೊಕ್ಕಲ್ಲ ನಮ್ಮ ದಾದ ಪಂಡ ಇಜ್ಜಿ ಯಾರು ಸರಿಯಾವೇರ್ ಪದ ಎನ್ನಾರ ಚಾನ್ಸ್ ಇದ್ದ ಪಂಡ ಆಲ್ರೆಡಿ ನಾ 5 ವಾರ ಮುಗಿದಾಂಡ್ ನಾನು 5 ವಾರಡೆ ನಮ್ಮ ತೂದಾಂಡ್ ಮೇರ್ನದಾಲ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಒಂಜಿ ವಾರ ಒಂಜಿ ಲೆಕ್ಕ 2ನೇ ವಾರ ಒಂಜಿ ಲೆಕ್ಕ 3ನೇ ವಾರ ಒಂಜಿ ಲೆಕ್ಕ
ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ನನ್ನ ದಾದ ಪೋಪುನ್ ಬಂಡ ಇತ್ತೆ ದಾದ ನಾ ಒಂಜಿ ದುರಂಕಾರ ಮನ್ಪಿನ ಮಂಡೇಟ್ ಬೈದೆನ್ ಇತ್ತೆ ನನ್ನ ದಾದ ಆಪುಂಡು ಪೋಯಿ ತಕ್ಕ ಮೇರೆ ಒರಿಯರ್ ದಾತಾರ ಇಡೀ ಇಲ್ಲ ಅಟ್ಲ ಒಂಚೂರು ಪ್ರಾಬ್ಲಮ್ ಸುರಾಪಿನ ಚಾನ್ಸಸ್ ಲ ಇಪ್ಪಾರೆ ಅಂಡ್ ನೆಕ್ಸ್ಟ್ ಮೇರೆ ಸೊ ನನ್ನ ದುಂಬು ಬರ್ಪಿನ ನೆಕ್ಸ್ಟ್ ವೀಕೆಂಡ್ ನೆತ್ತ ಬಗ್ಗೆ ದಾದ ಚರ್ಚೆ ಆಪುಂಡು ಪನ್ಪಿನ ನಮ್ಮ ಕಾತೊಂದುಲ್ಲ ನೆತ್ತ ಬಗ್ಗೆ ನೆಕ್ ದಾದ ಆನ್ಸರ್ ತಿಕ್ಕೊಂಡು ಪನ್ಪಿನ ವಿಷಯಗ್ ಸೊ ಒಂದು ಇನಿತ ಆಕ್ಚುಲಿ ಪ್ರಮೋಟ್ ಇಂಚ ಈತಿತ್ತಂಡ್ ಸೊ ನನ್ನ ನೆಕ್ಸ್ಟ್ ತೂಕ ನಮ್ಮ ನೆಕ್ಸ್ಟ್ ದ ಪ್ರಮೋಟ್ ದಾದ ಎಪ್ಪುಂಡು ಬಂದು ನೆಕ್ಸ್ಟ್ ನಮ್ಮ ಡಿಸ್ಕಸ್ ಮಾಡ್ತೀವಿ.